Hi, good morning friends. Tule engkolu late adalla kadu cha bardu pura. Dosha mantittere ajji. Palle ajji dosha mantittere. Palle oh ajja tojiru. Palle dosha mantittere ajji palle. Ajji dosha mantittere. Yana raddu dosha tinde. Raddu dosha tinde. Nikul tindara cha pariyara. ಖಾರದ ಚಾಕಿಲ ತಿಂಡಿ ವಾಲೆ ಅಜ್ಜ ತೋಜುವೇರು ಇಂಚಿ ತೋಜ್ಪಾಗ ಅಪ್ಪ ನಾಕು ತೋಜುವೇರವ ಬಿಕಾಸ್ ಗೊಬ್ಬೊಂದುಲ್ಲಿ ಗೊಬ್ಬೆ ಗಾಡಿ ಏತ್ ಇಲ್ಲಡಿತ್ತನ ಯಾವಂದಿನೇಕ ಕೂಡ ಮೂಳು ಆತೇ ಗಾಡಿ ಗೋಡೆ ಕೊಂತನೆ ನಾನು ಬುಡ್ದು ಹೋಗ್ತೀರ ಮಾತಾರ ಏನು ಹುಳ ಇತ್ತೆ ಹೆಂಗೆ ಗೊತ್ತೀಚಿ ತುಕ ಆಯ್ತ ಮೀನು ತಗೊಂಡು ಒಂದು ತುಕ ಮೀನು ಮೀನು ಏತು ಜನ ಬಿಡು ಮೀನ್ ಜತಾನೆ ದಾಯ್ತೆ ಮೀನು ದಾಯ್ತೆ ಮೀನು ದಾದಿ ಮೀನು ಓ ಈ ರಂಚಂಗೇನು ಪತ್ತದತ್ತನಿಯ ಸಿರಿ ಸಿರಿ ಬೇರೆ ಮುಲ್ಲೆ ಏತು ಮಲ್ಲ ಬೆರಕಿದ್ರೆ ಮಾತ್ರ ಬೆರಿತಾರೆ ಬಂಗ್ರೆ ಆಡು ವಿನೇಲಿಯ ಬಂಗುಡೆ ರೆಸ್ತುಲೆ ತುಳಸಿ ಒಂಜಿ ಹಿಂದ್ಕೊಂತ ನೆಟ್ ಗಾಡ್ರೇಜ್ ಇಡಿಯಾನಿಂಚ ಬರ್ಕೊಂಡು ನಿಂದಿನಿ ಸೂಪರ್ ಉಂಡು ನಾನು ಪಿಕ್ ಪಾಡುವೆ ನೆತ್ತ ಸೈಡ್ ಸೂಪರ್ ನೆಕ್ ಒಂಜಿ ಇಂಚಂದು ಉಂಡು ನೆಟ್ ದಾಯ್ತ ಕೂಡ ನನ್ನ ಮಕ್ಕ ದಿಯೋಳಿ ಲಾಕ್ ಅಂತದ್ದು ಇಂಚ ಬುಕ್ಕ ತಿರ್ತುದಲ್ಲ ಇಂಚ ಉಂಡು ನೆಟ್ ದೈತನ ದೀಪುನಾಂಡ ರೆಡ್ಡುಂಡು ಈ ಸೈಡ್ ಸೂಪರ್ ಉಂಡು ಇಂಕ ಇಷ್ಟ ಮಸ್ತ್ ಖುಷಿ ಉಂಡು ತುಂಬ ಮುಂಗೆ ತಾರಾಯದ ಮುಂಗೆ ಸುಮಾರು ಉಂಡು ತೊಟ್ಟಿ ತಿನಿಯರೆ ಮೀನು ಹತ್ತನೆ ಕುಡೊಂಜಿ ತೂವರೆ ಒಪ್ಪ ಎಂಟು ಆಯ್ತಾ ಮೀನು ಪಟ್ಲಿ ಅರ್ಧ ಫಸ್ಟ್ ನಾನೊಂದು ಬಂಗುಡೆಲ್ಲ ಗೊತ್ತಾಯಿಲ್ಲ ಎಂಕ್ಲಲ್ವಾ ಕಮ್ಮಿ ಐತಿ ನಮ್ಮನೈತಿ ಹಾಯ್ ಫ್ರೆಂಡ್ಸ್ ಎನ್ನ ಮಗನ ಬರ್ತ್ಡೇಗೆ ಪೂರ ಗಮ್ಮತ್ ಅವನು ಮಾಮಿ ತಾರೈ ಬೇರೆ ಕುನೇಟುಳ್ಳೇರು ಅನುಕೂಲ ಒಂದುಲ್ಲೆ ಸತಿ ಇಂಕ ನಾನು ಬೇರೆ ಬರೋಡಾತ್ರಿ ಅದಕ್ಕೋಸ್ಕರ ಮರ್ಮಲ್ ಕುಲ್ಲೋನು ಮಾಮಿಯರ್ಲು ಬಂತು ಕೊರ್ಪನೆ ಬೊಕ್ಕ ಮಾಮಿಯರ್ಲು ಪರದ್ದೇರನಾಗ ಮರ್ಮಲ್ ಬಂತು ಕೊರ್ಪನೆ ಬರ್ತದ್ದು ಅಕ್ಕನ ಅಂಚ 2 ಜನ ಉಲ್ಲ ಇಲ್ಲೇರು ಅಡಿಗೆ ಕಡೆ ಒಂದು ಇಲ್ಲೇರು ಮುಂಚಿ ಇವ್ರ ಇಂಬೆ ಕೋರಿ ಬರ ಬತ್ತ ದೌಡತ್ರಿ ಎನ್ನ ಇಲ್ಲಿ ಮತ್ತೆ ಗೆಟ್ಟಿದಿಲ್ಲ ಹಾಕತ್ತಿದ್ದೆ ನಾನೆಲ್ಲ ಹಾಕೊಡತ್ರಿ ಇಲ್ಲಿ ಪೂರ ರೆಡಿ ಆಂದುಂಡು ಕಡೆ ಒಂದು ಉಳ್ಳೇರು ಸಾಮಾನು ಪೂರ ರೆಡಿ ಅಂತ ಒಂದು ಉಳ್ಳೇರು ಮಾವಿನ ಕಡೆ ಸಂಜಿ ಜ್ಯೂಸ್ ಕೊಂತೀರು ಜೋಕುಲು ಸ್ವಿಂಗ್ ಪೆಪ್ಪರ್ ಬೋಟ್ ಸ್ವಿಂಗ್ಗೆ ಜ್ಯೂಸರ್ ಡ್ರಿಂಕ್ ಆ್ಯಪಲ್ದ ಬಾ ಜೋಕ್ಲು ಇಷ್ಟ ಅನ್ನುವಂಡದ್ದು ರಪ್ಪ ಪರಿಯರು 10 ರೂಪಾಯಿ ನೀವು ಇಷ್ಟನಾಯ್ಜಿ ಒಂಥರ ಪರ್ನಾಗ ಟೇಸ್ಟ್ ಎಡ್ಡೇಜಿನ ಎತ್ತ ಕೆಲರೆಗೆಟ್ಟಾವು ಎಂಕದ ನಾತ ಇಷ್ಟ ಆಯ್ಜಿ ಎಂಕದ ಏರೆಗ್ಲ ಇಷ್ಟ ಆಯ್ಜಿ ಜೋಕಿ 10 ನೇಜಿ ನೆಟ್ಟು ಹೋಗಂಗ್ಳು ಮಾತೆರ್ಲ ಪಾಲು ಅಂತದ್ದು ಬಾಯಿಗೆ ವಾಡೋದು ಪರಿಯ ಚೂಚೂರು ಅಡಿಗೆ ನೀರು ಒಕ್ಕ ಕಷಾಯ ರೆಡಿ ಅವನುಂಡು ಮಾವಿನ ಕಷಾಯ ಇದಕ್ಕೆ ಹೆಂಗೊಂದು ಗ್ಲಾಸ್ ಜೀರಿಗೆ ಕಷಾಯಗಳು ಬೊಕ್ಕ ಕೊಡ ಅಡಿಗೆ ಸ್ಟಾರ್ಟ್ ತಿಂಡಿ ಹೋಗದ ಮಾವಿನಕಾಯಿ ತಿಂಡಿ ಉಂಟು ಕೊರೊಂದುಲ್ಲೇರು ಮಾತ್ರೆಗ್ಲ ಫ್ರೆಂಡ್ಸ್ ಕಬಾಬ್ ರೆಡಿ ಅವನೊಂದು ಪಸುಪು ಪೂರ ರೆಡಿ ಆತನ ಅಲ್ಪ ಬೊಕ್ಕ ತೋಚ್ಪಾವೆ ವಿಕಾಸ್ನ ಬರ್ತ್ಡೇಗೆ ಪೂರ ರೆಡಿ ಅವನುಂಡು ಪುದಾರ ಪೂರ
ಬಿರಿಯಾನಿ ರೆಡಿ ಆತಂಡು ವಿಕಾಸ್ನ ಬರ್ತ್ಡೇ ಆಯ್ತಪ್ಪ. ಇದು ಕಜಿಪು ಕೋರಿ ಕಜಿಪು ಬೊಕ್ಕ ಕೋರಿ ಸುಕ್ಕ ಪುರ ಉಲಾಯಿಂಡು ಬೊಕ್ಕ ತೋಚ್ಪವೆ ಪೂರ ರೆಡಿ ಆವೊಂದುಲ್ಲೆರ್ ಅಂದೆ ಎನ್ನ ಮಾಮಿನಕ್ಲು ಪೂರ ರೆಡಿ ಆವೊಂದುಲ್ಲೆರ್ ಮದಿಮೆಗ್. ಎನ್ನ ಮಲ್ಲ ಮಾಮಲ ಮಲ್ಲ ಮಾಮಿಲ ಕೇಕ್ ಕೊರೋದುಲ್ಲೇರು ಎಲ್ಯ ಮಾಮಲ ಎಲ್ಯ ಮಾಮಿ. ಎಲ್ಯ ಮಾಮಲ ಎಲ್ಯ ಮಾಮಿಲ ಎಲ್ಯ ಮಾಮಿ ಮಾಮಿನ ಜೋಕುಲು ಮಲ್ಲಮ್ಮನ ಜೋಕುಲ್ಲ ಎನ್ನ ತಿಂಗಾಂಡು ನಾನು ಒನಸದ ಗೌಜಿಡುಲ್ಲ ಒನಸಿಗೆ ರೆಡಿ ಮಾಡ್ಕೊಂಡು ಒನಸ್ ಬರಾಯಕ ಲಾಡ್ ಇತ್ತಂడి ಲಾಡದ ಇಂಕ ನೆನಪೇಜಿ ಹೆಂಗ್ ಕೊಂಡ್ಲಾಡು ನಿಮ್ಮ ಮಕ್ಕಳು ಕೂಡ ಹೆಂಗ್ ಕೊಂಡ್ ಮೇ ಬೈನಾ